ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 5/3/20 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ಬಾಬಗ್ ಜ್ಞಾನಿ ಜೋಕ್ಲೆ ಪ್ರಿಯಾದುಲ್ಲಿರಿ. ಐನಿರ್ದವರ ಬಾಬನ ಸಮಾನ ಮಾಸ್ಟರ್ ಜ್ಞಾನ ಸಾಗರ. ಪ್ರಶ್ನೆ: ಕಲ್ಯಾಣಕಾರಿ ಈಗೊಟ್ಟು ಬಾಬಾ ಮಾತ ಜೋಕ್ಲೆಗ್ ವಾ ಸ್ಮೃತಿ ಕನಪವೇರು. ಉತ್ತರ: ಜೋಕ್ಲೆ ನಿಕ್ಲು ತಮ್ಮ ಇಲ್ಲನ್ನು ಬುರ್ದು 5,000 ವರ್ಷ ಅಂಡದು. ನಿಕ್ಲು 5,000 ವರ್ಷಡು 84 ಜನ್ಮನು ದೇತೊಂದರು. ಇತ್ತೆಂದು ಅಂತಿಮ ಜನ್ಮ ಅದುಂಡು. ವಾನಪ್ರಸ್ಥ ಸ್ಥಿತಿ ಅದುಂಡು ಐನಿರ್ದವರ ಐತೆ ಇಲ್ಲಗ ಪೋಪುನ ತಯಾರಿ ಮಲ್ತೊನ್ಲೆ. ಕೂಡ ಸುಖಧಾಮೋಡು ಬರ್ಪರು ಭಲೆ ಗೃಹಸ್ಥ ವ್ಯವಹಾರಡು ಪುಲಿ ಅಂಡ ಇಂದೆಂಚಿ ಅಂತಿಮ ಜನ್ಮಡು ಪವಿತ್ರಾದ ಬಾಬನ ನೆನಪು ಮಾಡ್ಪುಲೆ. ಗೀತೆ ಸಭೆಟ್ ಜ್ಯೋತಿ ಬೆಳಗುಂಡು. ಓಂ ಶಾಂತಿ. ಜೋಕ್ಲಿಂದನು ತೆರಿಯೊಂದರು ಗಾಡ್ ಈಸ್ ಒನ್. ಭಗವಂತೆ ಒರಿಯಾದುಲ್ಲಿರು. ಮಾತ ಆತ್ಮದ ಪಿತ ಒರಿಯಾದುಲ್ಲಿರು. ಅರೆಗು ಪರಮಪಿತ ಪರಮಾತ್ಮೆ ಬಂದು ಪನೋಡಾಪನು. ಸೃಷ್ಟಿದ ರಚಯಿತಲ ಒರಿಯಾದುಲ್ಲಿರು. ಮಸ್ತಾದು ಪೆರೆ ಸಾಧಿಸಿ. ಈ ಸಿದ್ಧಾಂತದ ಅನುಸಾರ ಮನುಷ್ಯರು ಅಕ್ಲಿನ ಭಗವಂತೆ ಪಂದು ಲೇತೊಂಡ್ರೆ ಸಾಧಿಸಿ. ನಿಕ್ಲಿತ ಈಶ್ವರಿಯ ಸೇವೆಗೆ ನಿಮಿತ್ತ ಆದುಳ್ಳರು. ಈಶ್ವರಿ ಹೊಸ ಪ್ರಪಂಚವನ್ನು ಸ್ಥಾಪನೆ ಮಾಡ್ತಿದ್ರು. ಐಕ ಸತ್ಯಯುಗ ಪಂದು ಪನೋಡಾಪುಂಡು. ಐಕಾದ ನಿಕ್ಲು ಯೋಗ್ಯ ಆದುಳ್ಳರು. ಸತ್ಯಗೊಟ್ಟು ಏರ್ಲ ಪತಿತೇರು ಪೂಜೆರು ನಿಕ್ಲಿತ್ತೆ ಪಾವನಾದುಳ್ಳರು. ಬಾಬಾ ತಿರಿಪೋರ್ಯಾನು ಪತಿತ ಪಾವನಾದುಲ್ಲೆ ಬೊಕ್ಕ ನಿಕುಲು ಜೋಕ್ಲೆಗ್ ಶ್ರೇಷ್ಠ ಮತನು ಕೃಪೆ. ನಿರಾಕಾರ ಬಾಬಾ ನಾನು ನೆನಪು ಮುಲ್ಪುನದವರ ನಿಕ್ಲು ಪತಿತ ತಮೋ ಪ್ರಧಾನ ಇರದು. ಪಾವನ ಸತೋ ಪ್ರಧಾನದ ಬಿಡ್ಪಾರು. ನೆನಪು ಪನ್ಪುನ ಯೋಗಾಗ್ನಿ ಇರ್ದು ನಿಕಲ್ನ ಪಾಪಲು ನಾಶ. ಸಾಧು ಇಂಚಿನಕ್ಲು ಈಶ್ವರಿ ಸರ್ವ್ಯಾಪಿ ಬಂದು ಪಂಡದು ಬಿಡ್ಪೇರು. ಒಂಜಿ ಕಡೆ ಅಕಲು ಒರಿಯ ಅದುಲ್ಲಿರು ಪಂದು ಪನ್ಪೇರು. ಮುಲ್ಪಂತು ಮಸ್ತ್ ಜನ ಅಕ್ಲಿನೇ ಭಗವಂತೆ ಪಂದು ತೆರೆಯುನಿರು. ಶ್ರೀ ಶ್ರೀ ನೂತ್ತ ಎನ್ಮ ಪಂದಲ ಲೆತನುಯಿರು. ವಾಸ್ತವಡು ಜಗತ್ತದ ಗುರು ಒರಿಯಾದುಲ್ಲಿರು. ಇಡೀ ಜಗತ್ತಿನ ಪಾವನ ಮಲ್ಪನಾರು ಒರಿಯೇ ಪರಮಾತ್ಮ. ಇಡೀ ಪ್ರಪಂಚನು ದುಃಖರ್ದು ಮುಕ್ತಾದಿ ಮಲ್ಪೇರು. ಆರೆ ದುಃಖ ಹರ್ತ ಸುಖ ಕರ್ತ ಆದುಲ್ಲಿರು. ಮನುಷ್ಯರಿಗೆ ನೆನು ಪನಿಯರೆ ಸಾಧ್ಯಚ್ಚಿ. ಇದೆಲ್ಲ ಸಹ ನಿಕ್ಲು ಜೋಕ್ಲು ತೆರಿಯೊಂದರು. ಇಂದು ಪತಿತ ಪ್ರಪಂಚ ಆದುಂಡು. ಮಾತೆರ್ಲ ಪತಿತ ಆದುಲ್ಲಿರು. ಪಾವನ ಪ್ರಪಂಚಡು ಯಥಾ ರಾಜ ರಾಣಿ ತಥಾ ಪ್ರಜಾ ಆದುಪ್ಪೇರು. ಸತ್ಯಗೊಟ್ಟು ಪೂಜ್ಯ ಮಹಾರಾಜ ಮಹಾರಾಣಿ ಆದುಪ್ಪೇರು. 5 ಬೊಕ್ಕ ಭಕ್ತಿ ಮಾರ್ಗೋಡು ಪೂಜಾರಿ ಆದ ಬಿಡ್ಪೇರು. ಸತ್ಯಗೊಟ್ಟು ಏರು ಮಹಾರಾಜ ಏರು ಮಹಾರಾಣಿರ್ಲಿರೋ ಅಕ್ಲೆಡ ರಡ್ಡು ಕಲೆಗಳು ಕಡಿಮೆ ಅನಗ. ಕೇವಲ ರಾಜ ರಾಣಿ ಪಂದು ಪನೋಡಾಪನು. ಇದು ಮಸ್ತ್ ವಿಸ್ತಾರದ ಪಾತೆರಾದುಂಡು. ಹೆಜ್ಜೆಂದಿತ್ತನ ಒಂಜಿ ಸೆಕೆಂಡ್ ಜೀವನ್ ಮುಕ್ತಿ ಪನ್ಪನ ಗಾಯನ ಉಂಡು. ಬಾಬಾ ತೀರ್ಪೇರು ಭಲೆ ಗೃಹಸ್ಥ ವ್ಯವಹಾರಡು ಪುಲೆ ಅಂಡ ಈ ಅಂತಿಮ ಜನ್ಮಡು ಪವಿತ್ರಾಲೆ. ಇದು ವಾನಪ್ರಸ್ಥ ಸ್ಥಿತಿಯಾದುಂಡು. ವಾನಪ್ರಸ್ಥ ಆತಂಡ ಶಾಂತಿಧಾಮ ಒಂಜೆ ಪಾತರಾದುಂಡು. ಅಲ್ಪ ಆತ್ಮ ಬ್ರಹ್ಮ ತತ್ವಡು ಉಪ್ಪೇರು. ಐಕ್ಯ ಬ್ರಹ್ಮಾಂಡ ಪಂದು ಪನ್ಪೇರು. ವಾಸ್ತವಡು ಆತ್ಮಲು ಅಂಡಾಕಾರಡು ಉಪ್ಪುಜೇರು. ಆತ್ಮಲ ಬಿಂದು ಆದುಂಡು. ಬಾಬಾ ತೆರಿಪೇರು ಏರ್ ಮಾತ ಆತ್ಮಲ್ಲೆರೋ ಅಕ್ಲು ಮಾತ ಈ ಡ್ರಾಮಡು ಪಾತ್ರಧಾರಿಲು ಎಂಚ ಪಾತ್ರಧಾರಿಲು ನಾಟಕಡು ವೇಷನು ಬದಲಾವಣೆ ಮಲ್ಪೇರು. ಬೇತೆ ಬೇತೆ ಪಾತ್ರನ ಅಭಿನಯ ಮಲ್ಪೇರು. ಅಂಚೆ ನಿಂದು ಸಹ ಬೇಹದ್ದದ ನಾಟಕ ಆದುಂಡು. ಆತ್ಮ ಸೃಷ್ಟಿಡು ಪಂಚತತ್ವರ್ದಾಯಿನ ಶರೀರಡು ಪ್ರವೇಶ ಮಾಡ್ತದು. ಆದಿರ್ದು ಪತ್ತದು ಪಾತ್ರನ ಅಭಿನಯ ಮಲ್ಪೇರು. ಪರಮಾತ್ಮ ಬೊಕ್ಕ ಬ್ರಹ್ಮ ವಿಷ್ಣು ಶಂಕರ ಮಾತೆರ್ಲ ಪಾತ್ರಧಾರಿ ಆದುಲ್ಲಿರು. ನಾಟಕಡು ಪಾತ್ರನ ಅಭಿನಯ ಮಲ್ಪರೆ ಬೇತೆ ಬೇತೆ ಪ್ರಕಾರದ ಡ್ರೆಸ್ಲೆನ್ನು ಪಾಡೋದು.
ಇಲ್ಲಲ್ಲ ಆತ್ಮ ಮಾತ್ರಲ್ಲ ಶರೀರ ದುಪ್ಪಿ ರೈತು ಬೊಕ್ಕ ಅಯ್ಯಪ್ಪ ಪಂಚತತ್ವದ ಶರೀರ ತಯಾರಾಕೊಂಡು ಅಪಗ ಐಟ ಆತ್ಮ ಪ್ರವೇಶ ಮಲ್ಕೊಂಡು 84 ಶರೀರಗಳು ತಿಕ್ಕೊಂಡು ಐಕೆ ಪುದರ್ಲ ಆತೆ ಬದಲಾಕೊಂಡು ಆತ್ಮದ ಪುದರ್ ಒಂಜೆ ಆಯ್ತುಂಡು. ಶಿವಬಾಬಾ ಅಂತೂ ಪತಿತ ಪಾವನಾದುಲ್ಲೇರು ಅರೆಗ್ ತಮ್ಮದೈನ ಶರೀರ ಇಚ್ಚಿ ಶರೀರದ ಆಧಾರನು ತೆತನುಡಾಪುಂಡು ಬಾಬಾ ತೆರಿಪೇರು ಎನ್ನ ಪುದರಾದುಂಡು. ಭಲೆ ಶಿವ ಪರತು ಶರೀರುಡು ಬರ್ಪೆ ಅಂಡ ಬೆರ್ನ ಶರೀರದ ಪುದರೆ ಬೇತೆಯಾದುಂಡು. ಅರೆಗ್ ವ್ಯಕ್ತ ಪುದರುಂಡು ಯಾನು ಪ್ರವೇಶ ಮಲ್ತಿ ಬೊಕ್ಕ ಅವ್ಯಕ್ತ ಪುದರ್ ಬೈದನ್ರು. ಎಂಚ ಒಂಜಿ ಧರ್ಮದಕುಲು ನನಂಜಿ ಧರ್ಮಡು ಪೋಯರಡ ಪುದರ್ ಬದಲಾಪುಂಡು. ನಿಕುಲ ಸಹ ಶೂದ್ರ ಧರ್ಮಡು ಬ್ರಾಹ್ಮಣ ಧರ್ಮಡು ಬೈದರು ಐನರ್ದವರ ಪುದರ್ ಬದಲಾದುಂಡು. ಬರೆಪರು ಶಿವಬಾಬಾ ಥ್ರೂ ಕೇರ್ ಆಫ್ ಬ್ರಹ್ಮ ಶಿವಬಾಬಾ ಪರಪಿತ ಪರಮಾತ್ಮ ಅಂತಲೇರು ಅರೆಗ್ ಪುದರ್ ಬದಲಾಪುಜಿ ಶಿವಬಾಬಾ ಬ್ರಹ್ಮನ ಮೂಲಕ ಆದಿಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಾಡ್ತೊಂದುಲ್ಲೇರು. ವಾ ಧರ್ಮ ಇತ್ತ ಪ್ರಾಯಲಾಪ ಆದು ಕೊಡ್ತೊಂಡು ಏರು ಪಾವನ ಪೂಜ್ಯ ಅದುಲ್ಲೇರು ಅಕುಲೆ ಪತಿತ ಪೂಜಾರಿ ಅದುಲ್ಲೇರು. 84 ಜನ್ಮಲ್ಲ ಪೂರ್ಣ ಮಲ್ತದೇರು ಇತ್ತೆ ಕೂಡ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಆಪುಂಡು. ಪರಮಪಿತ ಪರಮಾತ್ಮೆ ಬರ್ತದೆ ಬ್ರಹ್ಮನ ಮೂಲಕ ಕೂಡ ಸ್ಥಾಪನೆ ಮಲ್ಪೇರು ಬಂದು ಗಾಯನ ಉಂಡು. ಆಯ್ದವರ ಬ್ರಾಹ್ಮಣರು ಅವಶ್ಯವಾದ ಬೋಡು ಬ್ರಹ್ಮ ಬೊಕ್ಕ ಬ್ರಾಹ್ಮಣರು ಒಲ್ಪೋರ್ದು ಬರ್ತೇರು. ಶಿವಬಾಬಾ ಬರ್ತದೆ ಬ್ರಹ್ಮನ ಮೂಲಕ ದತ್ತು ಮಲ್ತೊನೇರು ನಿಕುಲು ಎನ್ನಕುಲಾದುಲ್ಲರು ಬಂದು ಬಂದಿರು. ಶಿವಬಾಬನ ಜೋಕುಲಂತೂ ಆದೇ ಉಳ್ಳರು ಬೊಕ್ಕ ಬ್ರಹ್ಮನ ಮೂಲಕ ತೂನಗನಿಕುಲು ಪುಲ್ಯಲ್ಲಾದುಲ್ಲರು ಮಾತ ಪ್ರಜೆಕ್ಲೆಗ್ ಪಿತ ಒರಿಯಾದುಲ್ಲೇರು ಎತೊಂಜಿ ಜನ ಜೋಕುಲು ಕುಮಾರ ಕುಮಾರಿಯರಾದುಲ್ಲೇರು. ಅಕ್ಲೇನು ಶಿವಬಾಬಾ ಬ್ರಹ್ಮನ ಮೂಲಕ ದತ್ತು ಮಲ್ತೊನೇರು ಮನುಷ್ಯರಿಗಿಂದು ಗೊತ್ತಿಚ್ಚಿ ಬಾಬಾ ಬತ್ತದು ಆದಿಸನಾತನ ದೇವಿ ದೇವತಾ ಧರ್ಮವನ್ನು ಸ್ಥಾಪನೆ ಮಾಡ್ತಾರೆ. ಪಂಡ ಪೊಸತಾದು ಪರಂದುಪ್ಪೇರು ಬಂದತ್ತು ಎಂಚ ಪ್ರಳಯಾಂಡ 5 ಒಕ್ಕ ಸಾಗರುಡು ಇರತಮಿತ್ತು ಕೃಷ್ಣೆ ತೇಲೊಂದು ಬತ್ತೆ ಬಂದು ತೋಷಿಪವಿರಾಂಡ ಇದು ಮಾತಲ ಕಲ್ಪನೆದ ಕಥೆಗಳಾದುಂಟು. ಈ ವಿಶ್ವದ ಚರಿತ್ರೆ ಭೂಗೋಳ ಪುನರಾವರ್ತನೆ ಹೊಂದಿಕೊಂಡು ಆತ್ಮ ಅಮರವಾದುಂಡು ಐಟ್ ಪಾತ್ರ ಅಮರವಾದುಂಡು ಪಾತ್ರ ಎಪಲ ತರೆಯುಚ್ಚಿ ಸತ್ಯಗೊಟ್ಟ ಅವೇ ಲಕ್ಷ್ಮೀನಾರಾಯಣನ ಸೂರ್ಯವಂಶಿ ರಾಜಧಾನಿ ನಡೆದದು ಬರ್ಕೊಂಡು ಅವೇಪಲ ಬದಲಾಪುಜಿ ಪ್ರಪಂಚ ಪೊಸತೆರ್ದು ಪರತಿರ್ದು ಪೊಸತ ಹೊಂದಿಕೊಂಡು ಪ್ರತಿಯೊರಿಯಗ್ ಅವಿನಾಶಿ ಪಾತ್ರ ತಿಕ್ಕದಂಡು ಬಾಬಾ ತಿರಿಪೇರು ಭಕ್ತಿ ಮಾರ್ಗೋಡು ಭಕ್ತರು ವಾವ ಭಾವನೆರ್ದು ಭಕ್ತಿ ಮಲ್ಪಿರೋ ಐತಾನುಸಾರಣೆ ಸಾಕ್ಷಾತ್ಕಾರ ಮಲ್ಪವೆ. ಕೆಲವರಿಗೆ ಹನುಮಂತನ ಕೆಲವರಿಗೆ ಗಣೇಶನ ಸಾಕ್ಷಾತ್ಕಾರ ಮಲ್ಪವೆ. ಅಕ್ಲನ ಶುಭ ಭಾವನೆಯನ್ನು ಪೂರ್ಣ ಮಲ್ಪವೆ. ಇಂದು ಸಹ ಡ್ರಾಮಡು ನಿಗದಿಯದುಂಡು. ಭಗವಂತೆ ಮಾತೆರಡಲ ಉಳ್ಳೇರು ಬಂದು ಮನುಷ್ಯರು ತೇರಿದು ಅರೇನ ಸರ್ವ್ಯಾಪಿ ಬಂದು ಪಂಡದು ಉಡುಪೇರು ಭಕ್ತ ಮಾಲೆಲ ಉಂಡು. ಪುರುಷರಡ ಶಿರೋಮಣಿ ನಾರದ ಬಂದು ಗಾಯನ ಉಂಡು. ಸ್ತ್ರೀಯರಡ ಮೀರ ಶಿರೋಮಣಿಯಾದುಲ್ಲಲು ಭಕ್ತ ಮಾಲೆನೆ ಬೇತೆ ರುದ್ರ ಮಾಲೆನೆ ಬೇತೆ ಜ್ಞಾನದ ಮಾಲೆನೆ ಬೇತೆಯಾದುಂಡು. ಭಕ್ತರ್ನ ಮಾಲೆ ಏಪಲ ಪೂಜೆ ಮಲ್ಪುಜೇರು ರುದ್ರ ಮಾಲೆನ ಪೂಜೆ ಮಲ್ಪಡಾಪುಂಡು. ಮಿತ್ತು ಪೂ 5 ಬೊಕ್ಕ ಜೋಡಿ ಮಣಿಕುಲು 5 ಬೊಕ್ಕ ನಿಕುಲು ಜೋಕುಲು ಏರು ರಾಜ ಸಿಂಹಾಸನದ ಮಿತ್ತು ಕುಲ್ಲರು ಅಕ್ಲ ಸೂಚಕವಾದ ಮಣಿಕಲ್ನ ಮಾಲೆ ಉಂಡು. ರುದ್ರ ಮಾಲೆನೆ ವಿಷ್ಣುನ ಮಾಲೆಯಾದುಂಡು. ಭಕ್ತರ್ನ ಮಾಲೆಗೆ ಕೇವಲ ಗಾಯನ ಆಪುಂಡು. ಈ ರುದ್ರ ಮಾಲೆಯನ್ನು ಮಾತೆಲ್ಲ ತಿರುಗವಿರು ನಿಕುಲು ಭಕ್ತರತ್ತು ಜ್ಞಾನಿ ಆದುಲ್ಲರು. ಬಾಬಾ ತಿರಿಪೇರೆಂಕ್ ಜ್ಞಾನಿ ಆತ್ಮಲೆ ಪ್ರಿಯ ಆದುಲ್ಲೇರು. ಬಾಬನೆ ಜ್ಞಾನ ಸಾಗರ ಆದುಲ್ಲೇರು. ನಿಕುಲು ಚೋಕ್ಲೆಗೆ ಜ್ಞಾನವನ್ನು ಕೊರಂದುಲ್ಲೇರು. ನಿಕುಲ್ನ ಮಾಲೆ ಪೂಜೆ ಮಲ್ಪುಂಡು. ಎನ್ಮ ರತ್ನೊಲೆಗ್ಲ ಪೂಜೆ ಆಪುಂಡು. ದಯಪಂಡ ಜ್ಞಾನಿ ಆತ್ಮ ಅದು ಪುಣ್ಯರ್ದವರ ಅಕ್ಲ ಪೂಜೆ ನಡಪುಂಡು. ಒರುಂಬ ರತ್ನದ ಉಂಗುರನ್ನು ಮಲ್ಪದು ಪಾಡುವಿರು. ದಯಪಂಡ ಮೂಕುಲು ಭಾರತವನ್ನು ಸ್ವರ್ಗವಾದ ಮಲ್ಪೇರು ಪಾಸ್ವಿತ್ ಆನರ ಪೇರು ಆಯ್ನರ್ದವರ ಅಗಲ ಗಾಯನ ಉಂಡು. ಒರುಂಬನೆ ಮನೆಯಾದ ಮದ್ಯೋಡು ಶಿವ ಬಾಬಾನು ದೀಪೇರು.
ಐಕ್ ನವರತ್ನೂಲು ಬಂದು ಲಪ್ಪಿರು. ಇಂದು ವಿವರವಾಯಿನಂಚಿನ ಜ್ಞಾನವಾದುಂಡು. ಬಾಬಂತು ಕೇವಲ ಈತೇನೆ ಪನ್ಪಿರು ಜೋಕ್ಲೆ ಪಾಪವ ಕಾಸ್ತಿನ ನೆನಪು ಮಲ್ಪಲೆ ಅಪಗ ನಿಖಲವಿ ಕರ್ಮಲು ವಿನಾಶ. ఒక నికులు పిదర్తు పోపారు పతిత ఆత్మ పావన ప్రపంచుడు పాయర సాధ్యించి ಮುಲ್ಪ ಮಾತೆಲ್ಲ ಪತಿತ ಆದುಲ್ಲೇರು ದೇವತೆಲ್ಲ ಶರೀರ ಅಂತ ಪವಿತ್ರ ನಿರ್ವಿಕಾರಿ ಆದಪ್ಪು ಆಕಲು ಪೂಜ್ಯ ಆದುಲ್ಲೇರು ಯಥಾ ರಾಜ ರಾಣಿ ತಥಾ ಪ್ರಜೆ ಮಾತೆಲ್ಲ ಪೂಜ್ಯ ಆದುಪ್ಪರು ಮುಲ್ಪ ಮಾತೆಲ್ಲ ಪೂಜಾರಿ ಆದುಲ್ಲೇರು ಅಲ್ಪ ದುಃಖದ ಪಾತೆರ ಪೂಜೆಗೆ ಸ್ವರ್ಗ ಸುಖಧಾಮ ಬಂದ ಪರಡ ಅಲ್ಪ ಸುಖ ಶಾಂತಿ ಸಂಪತ್ತು ಮಾತಲೆತ್ತನು ಇತ್ತಂತೂ ಇಂಚಿನಲ್ಲ ಜೈನಿರ್ದವ್ರ ಇದಕ್ಕೆ ನರಕ ಐಕ ಸ್ವರ್ಗ ಬಂದು ಪನೋಡಾಪನು ಎಂಗ್ಲ ಆತ್ಮ ಶಾಂತಿಧಾಮದ ನಿವಾಸಿಯಾದುಲ್ಲ ಅಲ್ಪೊರ್ದು ಪಾತ್ರನಾಭಿನಯ ಮಲ್ಪೆರೆ ಬರ್ಪ ಪೂರ್ಣ 84 ಜನ್ಮನು ದೆತುನಡಾಪುಂಡು ಇತ್ತೆ ದುಃಖ ಧಾಮ ಆದುಂಡು 5 ಬಕ್ಕೆಂಕುಲು ಶಾಂತಿ ಧಾಮಗು ಪೋದು ಅಲ್ಪೊರ್ದು ಸುಖ ಧಾಮಡು ಬರ್ಪ ಬಾಬಾ ಸುಖ ಧಾಮದ ಮಾಲಿಕಾದ ಮಲ್ಪೆರೆ ಮನುಷ್ಯರದ ದೇವತೆಯಾದ ಮಲ್ಪೆರೆ ಪುರುಷಾರ್ಥ ಮಲ್ಪ ಒಂದೊಳ್ಳೇರು ನಿಖಲ್ನ ಇಂದು ಸಂಗಮಿಗಾದುಂಡು ಬಾಬಾ ತಿರುಪೇರಿಯಾನ ಕಲ್ಪದ ಸಂಗಮಿಗೊಟ್ಟು ಬರ್ಪೆ ಯುಗ ಯುಗಟತ್ತು ಏನು ಸಂಗಮಿಗೊಟ್ಟು ಒಂಜೇ ಸಾರಿ ಸೃಷ್ಟಿನ ಪರಿವರ್ತನೆ ಮಲ್ಪರೆ ಬರ್ಪೆ ಸತ್ಯುಗ ಇತ್ತಂಡು ಇತ್ತೆ ಕಲಿಯುಗವಾದುಂಡು ಕೂಡ ಸತ್ಯುಗ ಬರ್ಕೊಂಡು ಇಂದು ಕಲ್ಯಾಣಕಾರಿ ಸಂಗಮಿಗಾದುಂಡು ಮಾತೆನ್ನಲ ಕಲ್ಯಾಣ ಅವಡಾಕೊಂಡು ಮಾತೆರಲ್ಲ ರಾವಣನ ಬಂಧ ನೋಡ್ದು ಬುಡುಪವಿರು ಆಯ್ನದವರ ಆರೆಗೆ ದುಃಖ ಅರ್ಥ ಸುಖ ಕರ್ತ ಬಂದು ಪನೋಡಾಕೊಂಡು ಮುಲ್ಪ ಮಾತೆರ್ಲ ದುಃಖಿಯಾದುಲ್ಲಿರು ನಿಖಲು ಸುಖ ಧಾಮುಡು ಪೊಯರೆಗಾದು ಪುರುಷಾರ್ಥ ಮಲ್ಪರು ಸುಖ ಧಾಮುಡು ಪೋಡು ಬಂದಿತ್ತಂಡ ಸುರುಕು ಶಾಂತಿ ಧಾಮುಡು ಪೋಡಾಕೊಂಡು ನಿಖಲು ಪಾತ್ರನ ಅಭಿನಯ ಮಲ್ತೊಂದು 5,000 ವರ್ಷ ಆರ್ಲು ಬಾಬಾ ತಿರುಪೇರು ನಿಖಲು ತಮ್ಮ ಇಲ್ಲ ಅನ್ಬರ್ದು 5,000 ವರ್ಷ ಆಂಡ್ ಐಟು ನಿಖಲು ಭಾರತವಾಸಿಲು 84 ಜನ್ಮನು ದೇತಂದರು ಇತ ನಿಖಲು ನಾವು ಅಂತಿಮ ಜನ್ಮ ಆದುಂಡು ಮಾತೆನಲ ವಾನಪ್ರಸ್ಥ ಸ್ಥಿತಿ ಆದುಂಡು ಮಾತೆಲ್ಲ ಪೋಡಾಕೊಂಡು ಜ್ಞಾನ ಸಾಗರ ಅತ್ತನ ರುದ್ರ ಬಂದಲ ಗಾಯನ ಉಂಡು ಇದು ಶಿವಜ್ಞಾನ ಯಜ್ಞವಾದುಂಡು ಪತಿತ ಪಾವನ ಶಿವ ಆದುಲ್ಲಿರು ಪರಮಾತ್ಮೆಲ ಶಿವ ಆದುಲ್ಲಿರು ರುದ್ರ ಪಂಪನ ಪುದರ್ನು ಭಕ್ತರು ದಿತ್ತೇರು ಅಂಡ ಅಕಲ್ನ ಮೂಲ ಪುದರು ಒಂಜೆ ಆದುಂಡು ಶಿವಬಾಬಾ ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಮಲ್ಪವರು ಬ್ರಹ್ಮೆ ಒರಿಯಾದುಲ್ಲಿರು ಬೇರೆ ಪತಿತ ಕೂಡ ಬೇರೆ ಪಾವನ ಬ್ರಹ್ಮ ಪೇರು ಅಪಗ ಪರಿಸ್ಥಿತಿ ಪೇರು ಸೂಕ್ಷ್ಮತನೋಡು ವಾ ಬ್ರಹ್ಮನು ತ್ವಜ್ಪವಿರು 6 ಬೇತೆ ಅತ್ತು ಬ್ರಹ್ಮೆ ಒರಿಯಾದುಲ್ಲಿರು ಮುಲ್ಪೊಪ್ಪುನಗ ವ್ಯಕ್ತ ಬ್ರಹ್ಮ ಪರಿಸ್ಥಿತಿ ಮಿತ್ತು ಅವ್ಯಕ್ತ ಬ್ರಹ್ಮ ಮೇರು ಸಂಪೂರ್ಣ ಪಾವನಾದ ಬುಡಿಯರು ಸೂಕ್ಷ್ಮತನೋಡು ತೂಪೇರು ಅಲ್ಪ ಮೂಲೆ ಮಾಂಸ ಇಂಚಿನಳ ಉಪ್ಪುಜಿ ಎಂಚ ಬಾಬಾ ತಿರುಪದಿರು ವ ಆತ್ಮಗು ಶರೀರ ತಿಕ್ಕುಜೋ ಅಡಿಮುಟ್ಟಗ್ಲ ತಿರುಗೊಂದುಪ್ಪು ಐಕ್ಯು ಭೂತ ಬಂದು ಕನ್ಪಿರು ಶರೀರ ತಿಕ್ಕುನ ಮುಟ್ಟಗ್ಲ ತಿರುಗೊಂದುಪ್ಪುಂಡು ಕೆಲವು ಆತ್ಮಲು ಎಡ್ಡೆದುಪ್ಪಿರು ಕೆಲವಿರು ಹಾಳಾದುಪ್ಪಿರು ಬಾಬಾ ಪ್ರತಿಯೊಂಜಿ ಪಾತ್ರದ ತಿಳುವಳಿಕೆ ಕೊರ್ಪಿರು ಅರೆ ಜ್ಞಾನ ಸಾಗರ ಆದುಲ್ಲಿರು ಐದವರ ಅವಶ್ಯವಾದ ತಿರುಪವರತ್ತೆ ಒಂಜಿ ಸೆಕೆಂಡ್ ಜೀವನ್ ಮುಕ್ತಿ ಉಂಡು ಬಾಬಾವು ಆಸ್ತಿ ನೆನಪು ಮಾಡ್ತಾಡ ಸೆಕೆಂಡ್ ಜೀವನ್ ಮುಕ್ತಿದ ಆಸ್ತಿ ತಿಕ್ಕೊಂಡು ಇಲ್ಲಿ ಏತ್ ಸಹಜವಾದುಂಡು ಪುದರೆ ಆದುಂಡು ಸಹಜ ರಾಜಯೋಗ ಭಾರತದ ಯೋಗ ಎಂದು ಆದಿದ್ದಲು ಪಂದು ಅಕಲು ತಿರುವೇರು ಅಂಡ ಸನ್ಯಾಸಿಲು ಮಲ್ಪನೋ ಹಠಯೋಗ ಆದುಂಡು ಈ ರಾಜಯೋಗ ಮಸ್ತ್ ಸಹಜ ಆದುಂಡು ಯೋಗ ಪಂಡ ನೆನಪು ಅಕಲ್ನವು ಹಠಯೋಗ ಆದುಂಡು ಇಂದು ಸಹಜ ಯೋಗ ಆದುಂಡು ಬಾಬಾ ತಿರುಪೇರಿ ಮಸ್ತ್ ಸಹಜ ರೀತಿಯಲ್ಲಿ ನೆನಪು ಮಲ್ಪುಲೆ ಓಬೆ ಲಾಕೆಟ್ ಇಂಚಿನಿಂದ ಪಾಡು ನಂಚಿನ ಅವಶ್ಯಕತೆಲಿಜ್ಜಿ ನಿಗುಲಂತೂ ಬಾಬನ ಜೋಕ್ಲಾದುಲ್ಲರು ಬಾಬನ ಕೇವಲ ನೆನಪು ಮಲ್ಪುಲೆ ನಿಗುಲು ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪೆರೆ ಬೈದರು ಇತ್ತೆ ಮಾತೆಲ್ಲ ಪಿರ ತಿರುಗುದಿಲ್ಲ ಅದು ಕೊಡಾಕೊಂಡು ಕೂಡ ಅವೇ ಪಾತ್ರನ ಅಭಿನಯ ಮಲ್ಪಡಾಕೊಂಡು ಭಾರತವಾಸಿಲೆ ಸೂರ್ಯವಂಶಿ ಚಂದ್ರವಂಶಿ ವೈಶ್ಯವಂಶಿ ಶೂದ್ರವಂಶಿ ಆಪೇರು ಈ ಮತ್ಯುಡು ಬೇತೆ ಧರ್ಮದ ಕುಲ ಬರ್ಪೇರು ನಿಗುಲು 84 ಜನ್ಮನು ತೆತನರು ಕೂಡ ನಿಗುಲೆ ಸುರುಸುರುಕು ಹೊರಡಾಪುಂಡು ನಿಗುಲು ಸತ್ಯಗೊಟ್ಟು ಬನ್ನಗ ಬೊಕ್ಕ ಮಾತೆಲ್ಲ ಶಾಂತಿಧಾಮಡುಪ್ಪೇರು ಬೇತೆ ಧರ್ಮದಕ್ಲ ವರ್ಣನೆಂಚಿ ಭಾರತದನೆ ವರ್ಣಲುಂಡು ನಿಗುಲೆ ಸೂರ್ಯವಂಶಿ ಚಂದ್ರವಂಶಿ ಆದುಲ್ಲರು ಇತ್ತೆ ಬ್ರಾಹ್ಮಣ ವರ್ಣಲುಳ್ಳರು
ಬ್ರಹ್ಮವಂಶಿ ಬ್ರಾಹ್ಮಣ ಆದುಲ್ಲೇರು ಇನ್ನು ಮಾತ ಪಾತ್ರನು ಬಾಬಾ ತಿರುಪೇರು ಏರ್ನ ಬುದ್ಧಿದು ಧಾರಣೆ ಅಪ್ಪುಜು ಆಕಲೆ ಕೇವಲ ಬಾಬನು ನೆನಪು ಮಲ್ಪಲೆ ಬಂದು ಪನ್ಪೇರು ಇಂಚ ಬಾಬನು ತೆರಿವು ನೇರ್ದವರ ಜೋಕ್ಲಿಗಿಂದು ಬಾಬನ ಆಸ್ತಿ ಪನ್ಪನವು ಅರ್ಥ ಆದು ಬಡ್ಕೊಂಡು ಮಗಳಿಗಂತೂ ಆಸ್ತಿ ದಿಕ್ಕೋಚಿ ಮುಲ್ಪನಿಕ್ಲು ಶಿವಬಾಬನ ಜೋಕ್ಲಾದುಲ್ಲರ ಮಾತೆರಗಳ ಅಧಿಕಾರ ಉಂಟು. ಸ್ತ್ರೀ ಪುರುಷರು ಮಾತೆರಗಳ ಹಕ್ಕುಂಡು. ಮಾತೆರಗಳ ಕಲ್ಪವಡಾಪುಂಡು. ಶಿವಬಾಬನ ನೆನಪು ಮಲ್ಪಲೆ ಏತು ನೆನಪು ಮಲ್ಪವರು ಆತೆ ವಿಕರ್ಮಲು ವಿನಾಶಾಪನು. ಪತಿತೇರದ ಪಾವನಾಪರು ಆತ್ಮಡುವ ಪಾಪ ಪತದನು ಅವು ಬುಡ್ಪುಣವು ಎಂಚ ಬಾಬಾ ತಿರುಪೇರು ಯೋಗೃತೆ ನಿಕ್ಲೆಡುಪುನ ಪಾಪ ಸಮಾಪ್ತಿಯಾಪುಡು ಈ ಪತಿತ ಶರೀರನಂತೂ ಮುಲ್ಪನೆ ಬಿಡೋಡಾಪುಡು ಆತ್ಮ ಪವಿತ್ರಾದ ಬಡ್ಪುಡು ಮಾತೆರ್ಲ ಉಮಿಲ್ದ ಲೆಕ್ಕ ಪೋಪೇರು ಬುದ್ಧಿಲ ಪನ್ಪುನು ಸತ್ಯಗೊಟ್ಟು ಮಸ್ತ್ ಕಡಿಮೆ ಜನಸಂಖ್ಯೆ ಪುಣು ಈ ವಿನಾಶಡು ಎತ್ತಂಚಿ ಜನ ಸೈಪೇರು ಕೆಲವೆರು ಊರಿವೆರು ರಾಜರಂತೂ ಕೆಲವರೇ ಇಪ್ಪೇರು ಬಾಕಿ 1 ಲಕ್ಷ ಜನ ಪ್ರಜೆಗಳು ಸತ್ಯಗೊಟ್ಟು ಉಪ್ಪೇರು ಇನ್ನೆತ್ತ ಮಿತ್ತು ಗೀತೆಲ್ಲ ಉಂಡತೆ 1 ಲಕ್ಷ ನಕ್ಷತ್ರಗಳು ಬಂಡ ಪ್ರಜೆಗಳು ದೈ ಸುರುಕು ಎಲ್ಲಿ ಅದುಪ್ಪುಂಡು 5 ಬೊಕ್ಕ ಮಲ್ಲ ಅವಂದು ಬೋಪುಂಡು ಇತ್ತೆಂತ ಎತ್ತೊಂಚಿ ಜನ ಆತ್ಮರುಲ್ಲೇರು ಬಾಬಾ ಮಾತೆರೆಗಳ ಮಾರ್ಗದರ್ಶಕ ಅದು ಲೆತ್ತೊಂದು ಪೋಪೇರು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದುಬೋದು ತಿರುಗದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ತ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರವಂಜಿ ಯೋಗಾಗ್ನಿದ್ದು ವಿಕರ್ಮದ ಪಾಪನು ಭಸ್ಮ ಮಲ್ತೊಂದು ಪಾವನ ಒಡಾಕೊಂಡು ಈತ ವಾನಪ್ರಸ್ಥ ಸ್ಥಿತಿಯಾದುಂಡು ಐನೇಳದವರ ಪಿರತಿರುಗಿದಿಲ್ಲಗು ಪೋಯರೆ ಸಂಪೂರ್ಣ ಸತ್ವಪ್ರಧಾನ ಒಡಾಕೊಂಡು ರಡ್ ಈ ಕಲ್ಯಾಣಕಾರಿ ಗೊಟ್ಟು ಬಾಬನ ಸಮಾನ ದುಃಖಾರ್ಥ ಸುಖಕರ್ತ ಒಡಾಕೊಂಡು ವರದಾನ ಸದಾ ಕಂಬೈಂಡ್ ಸ್ವರೂಪದ ಸ್ಮೃತಿತ ಮೂಲಕ ಕಷ್ಟೊಪ್ಪನ ಕಾರ್ಯವನ್ನು ಸಹಜ ಮಲ್ಪನಂಚಿನ ಡಬ್ಬಲ್ ಲೈಟ್ ಭಾವ ವಾಜೋಕುಲು ನಿರಂತರ ನೆನಪುಡೆ ಉಪ್ಪೇರು ಅಕುಲು ಸದಾ ಜೊತೆತ ಅನುಭವ ಮಲ್ಪೇರು ಅಕಲ್ನ ಎದುರುಡು ಓವಿ ಸಮಸ್ಯೆಲು ವತ್ತನಲು ಸಹ ಅಕಲೇನು ಕಂಬೈಂಡ್ ಆದಪ್ಪನ ಅನುಭವ ಮಲ್ಪೇರು ಪೂಡಿಜೇರು ಈ ಕಂಬೈಂಡ್ ಸ್ವರೂಪದ ಸ್ಮೃತಿ ಓವೆ ಕಷ್ಟದ ಕಾರ್ಯವನ್ನು ಸಹಜ ಪನ್ಪುಲಕ ಮಲ್ತು ಬಿಡ್ಕೊಂಡು ಏಪ ಓವೆ ಮಲ್ಲ ಪಾತೆರ ಬತ್ತನರು ಸಹ ತನ್ನ ಪುದಿಯನ್ನು ಬಾಬನ ಮಿತ್ತುದಿದ್ದು ಸ್ವಯಂ ಡಬಲ್ ಲೈಟ್ ಆಗಿ ಬಿಡ್ಲೆ ಇಂದೆರದು ಪಗಿಲು ರಾತ್ರಿ ಪರಿಸ್ಥಿತಿಯ ಲೆಕ್ಕ ಖುಷಿಟ್ಟು ಮನಸ್ಸದು ನರ್ತನ ಮಲ್ತೊಂದು ಪಾರು ಸ್ಲೋಗನ್ ಓವೆ ಕಾರಣದ ನಿವಾರಣೆ ಮಲ್ತದು ಸಂತುಷ್ಟ ಅಪನ ಅಂಚೆನೆ ಬೇತಾಗ್ಲಿನ ಸಂತುಷ್ಟ ಮಲ್ಪನಕ್ಲಿ ಸಂತುಷ್ಟ ಮನೆಯಾದುಲ್ಲೇರು ಅವ್ಯಕ್ತ ಸೂಚನೆ ನಿಶ್ಚಯದ ಫೌಂಡೇಶನ್ ಬಲ ಮಲ್ಪುಲೆ ಪಂಡ ಗಟ್ಟಿ ಮಲ್ಪುಲೆ ಸದಾ ನಿರ್ಭಯವಕ್ಕ ನಿಶ್ಚಿಂತಾಲೆ ಶ್ರೀಮತ ಪ್ರಮಾಣ ಪ್ರತಿ ಹೆಜ್ಜೆ ಇತ್ತಂಡ ಸದಾ ನಿಶ್ಚಿಂತಾದುಪ್ಪರ್ವಕ್ಕ ನಿಶ್ಚಿಂತಾದಿತ್ತಂಡ ಸದಾ ಯಥಾರ್ಥ ನಿರ್ಣಯ ಕೊರ್ಪುನಾರು ಏಪ ನಿರ್ಣಯ ಯಥಾರ್ಥ ಆದುಪ್ಪುನಪಗ ವಿಜಯ ಅಪ್ಪರು ತ್ರಿಕಾಲಿ ದರ್ಶಿ ಆತ್ಮ ಸದಾ ನಿಶ್ಚಿಂತಾದುಪ್ಪೇರು ದಯಪಂಡ ಆಕಳಿಗೆ ನಿಶ್ಚಯ ಉಂಡು ಎಂಕಲ್ನ ವಿಜಯ ಆದುಂಡು. ಓಂ ಶಾಂತಿ.